ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತಿದೇವರ ಕಂಬುಲ ಬೊಕ್ಕ ಯಕ್ಷಗನ ಕರಾವಳಿದ ರಡ್ಡ್ ಕಣ್ಣಲು ಇತ್ತಿನಂಚ ಉಂಡು ವಿಧಾನಸಭೆ ಎದುರು ಪಕ್ಷದ ಒತ್ತು ನಾಯಕಿ ಯುಟಿ ಖಾದರ್ ಪಂತೇರು ನರಿಂಗಾನದ ಮೋರ್ಲ ಬೋಳಾಡು ಸರಕಾರಿ ಕಂಬಳದ ಕರೆ ಉದಿಪನ ಲೇಸಿಡು ಪಾಲ್ದು ಆರು ಪಾತೇರಿಯರು ಉಳ್ಳನ ತಾಲೂಕು ನರಿಂಗನ ಗ್ರಾಮದ ಮೋರ್ಲ ಬೋಳ ಪನ್ಪುಡವಳು ಶಾಸಕರು ಯುಟಿ ಖಾದರ್ ಅನುದಾನಡು ಕಟ್ಟದ್ನ ಲವಕುಶ ಜುಡುಕರೆ ಕಂಬಳದ ಕರೆ ಉದಿಪನ ಆತಂಡು ಒಂದುದು ಪೋತಿನ ಕಂಬಳ 1 ಮಾರ್ಚ್ 25-26 ನಡಪೆರ ಉಂಡು ಮೋರ್ಲ ಬೋಳ ಮಲ್ಲ ಜಾಗೆಡ್ ಕಟ್ಟದ್ನ ಈ ಸರಕಾರಿ ಕಂಬಳ ಕರೆನು ಬುಧವಾರ ಲವಕುಶ ಜೋಡುಕರೆ ಕಂಬಳ ಉತ್ಸವ ಸಮಿತಿದ ಮರ್ಯಾದಿ ಗುರ್ಕಾರ್ಯರು ವೆಂಕಪ್ಪ ಕಾಜವ ಉದಿಪನ ಮಂತದು ಎಡ್ಡೆಪ್ಪು ಬಯಕೇರು ಶಾಸಕರು ವಿಧಾನಸಭೆ ಎದುರು ಪಕ್ಷದ ಒತ್ತು ನಾಯಕರು ಯುಟಿ ಖಾದರ್ ಪಾತಿರ್ದು ಕಂಬುಲ ಬೊಕ ಯಕ್ಷಗಾನ ಕರಾವಳಿದ ರಡ್ಡ್ ಕಣ್ಣುಲು ಇತ್ತುನಂಚ ಅಂಚದ ಕರಾವಳಿದ ಸಂಸ್ಕೃತಿದ ಗುರ್ತು ಆದುಪುನ ಈ ರಡ್ಡಿಲ್ನ ಭವಿಷ್ಯಡು ಒರಿಪವನ ಜವಾಬ್ದಾರಿ ಜವನ ಅಲ್ಮದ ಮಿತ್ತುಂಡು ಪಂಡಿರು ಲವಕುಶ ಜೋಡುಕರೆ ಕಂಬಳ ಸಮಿತಿದ ಕಾರ್ಯಗುರ್ಕಾರ್ಯರು ಪ್ರಶಾಂತ್ ಕಾಜವ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿದು ಪಾತಿರಿಯರು ನರಿಂಗಾನ ಗ್ರಾಮ ಪಂಚಾಯತ್ ಗುರುಕಾರ್ದಿ ಶೈಲಜಾ ಶೆಟ್ಟಿ ಗುರುಕಾರ್ಮೆ ವಹಿಸಿದಿತ್ತೇರು ಬೋಳ ಸಂತ ಲಾರೆನ್ಸ್ ಇಂಗ್ರೇಜದ ಧರ್ಮಗುರು ಫೆಡ್ರಿಕ್ ಕೊರೆಯ ಕಂಬಳ ಸಮಿತಿದ ಗುರುಕಾರ್ಯರು ಗುಣಪಾಲ ಕಡಂಬ ಜಿಲ್ಲಾ ಪಂಚಾಯತ್ ದುಂಬದ ಸದಸ್ಯರು ಮಮತಾ ಗಟ್ಟಿ ಪಾಲ್ದೆ ತುಂಡಿರು विजय स्नेक भले बोल रहे हिड़े भले वंदे ओंकार चामर गणने शंकर सुता शरणु विनायक मंगलवर ದೇವರು ಒಂಜತ್ತೊಂಜಿ ಸಾಕಾರ ಕೊರ್ಪೆರೋ ಇಂದೊಂದು ಉದಾಹರಣೆ ಯಾನಾಗ ನಾನು ಸ್ಟಾರ್ಟ್ ಮಾಡ್ಬಿಡಾಗ ಏನರ್ದಲ್ಲ ಮಲ್ಲ ಅನುದಾನ ಇಜ್ಜಿ ಜನಕ್ಲ ಬೇಡಿಕೆ ಒತ್ತಡ ಆ ಒಳಪನ ಎಂಕ್ಲ ಒಂದು ಇಚ್ಛೆ ಎಡ್ಡೆ ಮನಸ್ಸು ಹೆಂಗೆ ಚಾಲನೆ ಕೊರಿಯ ನೀವು ನಂಬಾರು ಹೆಂಗೆ ಆಟೋಮೆಟಿಕ್ ಆದ 3 ಕೋಟಿ ರೂಪಾಯಿ ಕ್ರೀಡಾ ಇಲಾಖೆ ಮುಖಾಂತರ ನನ್ನ ಕ್ಷೇತ್ರಕ್ಕೆ ಬರ್ಪಂಚಿನ ಅವಕಾಶ ಮತ್ತೆ ಹೆಂಗೆ ರಸ್ತೆ ಕೊರಿ ರಸ್ತೆ ಕೊಡ್ಚಿ ಹೆಂಗೆ ಕ್ರೀಡೆ ಕೊಡಿ ರಸ್ತೆ ಇತ್ತನ ಬುಕ್ಕ ತೂಕ ಇದೆ ನಾನು ಕ್ರೀಡೆಗೆ ಬಂದು 5 ವರ್ಷ ಹೆಂಗೆ ಕೂಡ ನಿರ್ಮಾಣ ಮಾಡ್ಕೊಂಡು ಅವಕಾಶ ಹಾಕೊಂಡು ನಾನು ಪಂತ ಜಾಗ ಕೊಡ ಸ್ವಿಮ್ಮಿಂಗ್ ಪೂಲ್ ನಮ್ಮ ಕ್ಷೇತ್ರದಕ್ಲೆಗೆ ಒಂಜಿ ಬಾರಿಶೋಗ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ ಜೋಕ್ಲೆಗೆ ಮಲ್ತುಪ್ಪು ಕೊರ್ಪುನ ಒಂದು ಯೋಜನೆ ಉಂಟು ಜಾಗೆ ಪುರ ತೋಂದುಲ್ಲ ಆ ವಾಂಡ ನಮ್ಮ ಗ್ರಾಮದ ಜೋಕ್ಲೆಗೆ ಫ್ರೀ ಆದ ಐ ಕಮ್ಮಿಡು ಒಂಜಿ ಆ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ದ ಒಂಜಿ ಅವಕಾಶ ಈ ತಾಲೂಕು ಹಾಪುಂಡು ಮುಖ ತಾಲೂಕು ಒಂಜಿ ನಿರ್ಮಾಣ ಆಯ್ನಿಟ್ಟಾದ್ರೆ ದುಂಬದ ದಿನಟ್ಟು ಪೂರಾ ಸವಲತ್ತುಗಳು ಆಟೋಮೆಟಿಕ್ ಅದಿಟ್ಟಿಗೆ ಬರೋಡೆ ತಾಲೂಕು ಮಟ್ಟ ಟೌನ್ ಹಾಲ್ ಬರೋಡು ತಾಲೂಕು ಮಟ್ಟ ಅಂಬೇಡ್ಕರ್ ಭವನ ಬರೋಡು ತಾಲೂಕು ಮಟ್ಟ ಕ್ರೀಡಾಂಗಣ ಬರೋಡು ತಾಲೂಕು ಮಟ್ಟ ಸ್ಪೋರ್ಟ್ಸ್ ಕಾಂಪ್ಲೆಕ್ಸ್ ಬರೋಡು ಬಹುಪುರ ತಾಲೂಕು ಮಟ್ಟದ ಒಂದು ವ್ಯವಸ್ಥೆ ಉಂಡ ಅವು ಯಾನು ಕೇಂದ್ರದಿಂದ ಲಕ್ಕಲು ಹೊರಡೆ ಅವು ಪ್ರತಿಯೊಂದು ತಾಲೂಕು ಸಿಕ್ಕಿನ ಅವಕಾಶಗಳು ಸವಲತ್ತುಗಳು ಇದೀಗ ಬರೋಡೆ ಐದಾದ್ರೆ ಇದು ಆಟೋಮೆಟಿಕ್ ಅದು ಇಂಪ್ರೂವ್ ಅಪ್ಪನ ಊರು ಎಂಕಲು ಅತ್ಯಂತ ಖುಷಿ ಪೂರ ಮೂಲ ಪೂರಾ ಜಾತಿ ಪೂರ ಮತ್ತು ವರ್ಗದವರು ಪೂರ ಒಂಜೇ ಲೆಕ್ಕ ಇನಿ ಉಲ್ಲೇರು ಇಂಚಿನ ಒಂಜಿ ಸೌಹಾರ್ದತೆ ಎಂಕ್ಲ ಪ್ರಮುಖವಾಯಿನಂಚಿನ ವಿಚಾರ ಎಂಕು ನಾವು ಇಂಕು ದಾದ ಮಲ್ತನಲ್ಲ ನೆಮ್ಮದಿ ಜನ ಸಮಾಧಾನ ಮೋಡೇನ ಎಂಕ್ಲಿಗೆ ಫಸ್ಟ್ ನೆಮ್ಮದಿಲ್ಲ ಸೌಹಾರ್ದತೆ ವಾತಾವರಣ ಅದಕ್ಕೆ ಇದೊಂದು ಪೂರಾ ಕೂಟ್ನಂಚಿನೊಂದು ಅವಕಾಶ ಮುಖ ಮುಲ್ತ ನರಿಂಗಾನದ ಈ ಲವಕುಶ ಕಮಲ ಅತ್ಯಂತ ಯಶಸ್ವಿ ಹೋದ ಡೌಟ್ ಇಜ್ಜಿ ದಯ ಪಂಡ ಇನ್ನಿತೊಂಜಿ ಕಾರ್ಯಕ್ರಮಕ್ಕೆ ಮಲ್ಲ ಮಟ್ಟದ ಪ್ರಚಾರ ಮಲ್ತಜ್ಜಿ ಜಾಸ್ತಿ ಪಂಡ್ರಲ್ಲ ಆತಜ್ಜಿ ಕೆಲವು ಆನ ಇನ್ನಿತ ಜನಕ್ಲೇನ ಪೂರ ಬರ್ಪುನ ಪ್ರೋತ್ಸಾಹ ಪೂರ ತೂಂಡ ನನ್ನ ಅದ್ದೂರಿ ಆದಂಗ್ಲು ಪೂರಂಜಿ ಪ್ರೀ ಪ್ಲಾನ್ ಆಗಿ ಮಲ್ತ ಬಂಡ ಮೂಲ ಜನಜಂಗುಲಿ ಅದು ಬಾಲ ಮಟ್ಟದ ಮಲ್ಲ ಮಟ್ಟದ ಒಂದು ಯಶಸ್ವಿಯ ಒಂದು ಕಮಲೋತ್ಸವ ಪೂರ ಊರ್ದಕ್ಕಳು ಸೇರಿದ ಅವಕಾಶ ಇನಿ ಹಾಪುಂಡು ಉಳ್ಳಾಲ ತಾಲೂಕು ಕೊಣಾಜೆ ಮಲರ್ ಗ್ರಾಮದ ಪ್ರಾಯದಂಗದ್ನ ಪಲ್ಲಿಯಬ್ಬ ಯಾನೆ ಪಲ್ಲಿಯ ಕೆರೆನ ಕಿರ್ದ್ ಕೌಂತನ ಕೇಸಿಗೆ ಸಂಬಂಧಪಟ್ಟನಂಚ 5 ಆರೋಪಿನ ಮಿತ್ತದ ದೂರು ಸಾಬೀತಾದಿತ್ತು ಮಾತ 5 ಜನಲ ದೋಷಿಲು ಒಂದು ಕುಳ್ಳದ ಮೂಜನೆ ಹೆಚ್ಚಿಗೆ ಜಿಲ್ಲಾ ಬೊಕ್ಕ ಸೆಷನ್ಸ್ ಕೋರ್ಟ್ ನ್ಯಾಯಾಧೀಶರು ಬಾಳಪ್ಪ ಜಕಾತಿ ತೀರ್ಪು ಕೊಡ್ತಾರೆ ಉಳ್ಳಾಲ ತಾಲೂಕು ಕೊಣಾಜೆ ಮಲರ್ ಗ್ರಾಮದ ಪ್ರಾಯದಂಗದ್ನ ಪಲ್ಲಿಯಬ್ಬ ಯಾನೆ ಪಲ್ಲಿಯ ಕೆರೆನ ಕಿರ್ದ್ ಕೌಂತನ ಕೇಸಿಗೆ ಸಂಬಂಧಪಟ್ಟನಂಚ 5 ಆರೋಪಿನ ಮಿತ್ತದ ದೂರು ಸಾಬೀತಾದಿತ್ತು ಮಾತ 5 ಜನರ ದೋಷಿಲೆಂದು ಕುಡ್ಲದ ಮೂಜನೆ ಹೆಚ್ಚಿಗೆ ಜಿಲ್ಲಾ ಬೊಕ್ಕ ಸೆಷನ್ಸ್ ಕೋರ್ಟ್ ನ್ಯಾಯಾಧೀಶರು ಬಾಳಪ್ಪ ಜಕಾತಿ ತೀರ್ಪು ಕೊಡ್ದಿತ್ತು ಶಿಕ್ಷಣದ ಪ್ರಮಾಣ ಮಾರ್ಚ್ 3ನೇ ತಾರೀಕಿಗೆ ನಿಗಂಟು ಮಲ್ಪೆರದಿತ್ತು ಪಾವೂರು ಮಲಾರ್ದ ಪಲ್ಲಿಯಬ್ಬ ಯಾನೆ ಪಲ್ಲಿಯಬ್ಬೆರೆನು ಮಲಾರ್ಡ್ ಕಾಸುಗಾದ ಕಂಟೆಲು ಪೊಜಿಂಕದು ಕೆರ್ದಿತ್ತು ಅರಣ ಕುಟುಂಬದಕ್ಲ ತೋಜಂದೆ ಆಯ್ನ ಬಗೆಟ್ ದೂರು ಕೊಡ್ದಿತ್ತೇರು ಪೊಲೀಸ್ ತನಿಖೆಡು ಒಂದು ಕೆರ್ತನೆ ಎಂದು ಗೊತ್ತಾತಂಡು ಮಲಾರ್ ಅಕ್ಷರ ನಗರದ 44 ವರ್ಷದ ಹಮ್ಜಾ ಅಬ್ಬಾಸ್ ಮಲಾರ್ ಅರಸ್ಥಾನ ಸೈಟ್ದ 27 ವರ್ಷದ ಅಜರುದ್ದೀನ್ ಸಜಿಪನಡು ಕಂಚಿನಡಕ ಪದವದ 26 ವರ್ಷ ಪ್ರಾಯದ ಅಮೀರ್ ಶೇಖ್ ಯಾನೆ ಅಮ್ಮಿ ಬೊಕ್ಕ 20 ವರ್ಷದ ಅರ್ಫಾಜ್ ಅಬ್ದುಲ್ ರಜಕ್ ಬೊಕ್ಕ ಅಥಾವುಲ್ಲಾ ಯಾನೆ ಅಲ್ತಾಫ್
ಅಪರಾಧಿಲು ಆದುಲ್ಲೇರು. ಪಾವೂರು ಮಲಾರಡ್ದು 2020 ಅಕ್ಟೋಬರ್ 29ಕ್ಕೆ ಪಲ್ಲಿ ಹಬ್ಬ ತೋಜಂದೆ ಆಯ್ನ ಬಗೆಟ್ ಕೋಣಾಜಿ ಸ್ಟೇಷನ್ಗೆ ದೂರು ಕೊಡ್ದಿತ್ತೀರು. ಐದು ಬೊಕ್ಕ ಪುಣ ಇರಗ್ರಾಮದ ಪದವಡು ಕೌಂತು ದೀತಿನ ರೀತಿಡು ತೋಜಿದಂಡು. ಕಾಸ್ದ ವಿಷಯಡು ಅರಣ ಕೆರ್ದು ಕೌಂತುದಿருந்து ಪೊಲೀಸ್ ತನಿಖೆಡು ತೆರೆದು ಬತ್ತಿತ್ತಂಡು. ಈ ಬಗೆಟ್ ಕೋಣಾಜೆ ಪೊಲೀಸರು ಕೇಸ್ ಪಾಡ್ದು ತನಿಖೆ ಮಲ್ತೊಂದುಲ್ಲೇರು. ಕೂಡ್ಲನಗರ ದಕ್ಷಿಣ ಪೊಲೀಸ್ ಸ್ಟೇಷನ್ ಪಾಂಡೇಶ್ವರಡು ಹೆಡ್ ಕಾನ್ಸ್ಟೇಬಲ್ ಆದ ಕರ್ತವ್ಯಡಿತ್ತಿನ ಶ್ರೀಲತರಿನ ಕೂಡ್ಲದ ಪೊಲೀಸ್ ಕಮಿಷನರ್ ಅಮಾನತ್ ಮಲ್ತದಿರು. ಕೂಡಲ ಪೊಲೀಸ್ ಕಮಿಷನರ್ ಆದ ಅಧಿಕಾರದ ತೊನ್ನಗ ಭ್ರಷ್ಟಾಚಾರಗೂ ಮೂಂಕದ ಬಲ್ಲು ಪಾಡ್ವೆ ಎಂದು ಪಂತಿನ ಕುಲದೀಪ್ ಕುಮಾರ್ ಜೈನ್ ಇತ್ಯಾರ ಪಂಡಿನಂಚ ನಡೆಸೊಂದಿರು. ಕುಡ್ಲನಗರ ದಕ್ಷಿಣ ಪೊಲೀಸ್ ಸ್ಟೇಷನ್ ಪಾಂಡೇಶ್ವರಡು ಹೆಡ್ ಕಾನ್ಸ್ಟೇಬಲ್ ಆದ ಕರ್ತವ್ಯಡಿತ್ತಿನ ಶ್ರೀಲತೆರಿನ ಕೂಡ್ಲದ ಪೊಲೀಸ್ ಕಮಿಷನರ್ ಅಮಾನತ್ ಮಲ್ತದಿರು. ಕೂಡ್ಲದ ಪೊಲೀಸ್ ಕಮಿಷನರ್ ಆದ ಅಧಿಕಾರದ ತೊನ್ನಗ ಭ್ರಷ್ಟಾಚಾರಗೂ ಮೂಂಕದ ಬಲ್ಲು ಪಾಡ್ವೆ ಎಂದು ಪಂತಿನ ಕುಲದೀಪ್ ಕುಮಾರ್ ಜೈನ್ ಇತ್ತೆ 6 ಪಂಡಿನಂಚ ನಡೆಸೊಂದಿರು. ಕಂಡನಿ ಬುಡಿದಿ ಗಲಾಟೆ ವಿಚಾರಡು ಪೊಂಜು ಪೊಲೀಸ್ ಸ್ಟೇಷನ್ ಕೇಸ್ ಒಂಜಿ ಪಾಡ್ದಿತ್ತದು. ಈ ಬಗೆಟ್ ಮಾಹಿತಿ ತೊನ್ನ ಪಾಂಡೇಶ್ವರ ಪೊಲೀಸ್ ಸ್ಟೇಷನ್ ದ ಹೆಡ್ ಕಾನ್ಸ್ಟೇಬಲ್ ಶ್ರೀಲತಾ ಖಾಸಗಿ ಗಾಡಿಡು ಪೋದು ಅಕಡ ಸಂಧಾನ ಮಲ್ಪುನ ಕಾರಣೋಡು ವ್ಯವಹಾರ ಮಲ್ತಿತ್ತೇರು. ಒಂದೇನೆ ಎದುರು ದೂರು ಕೋರ್ನಾರು ತೂದು ವಿಡಿಯೋ ಮಲ್ತೊಂದು ಪುನಗ ತೂಯಿನ ಶ್ರೀಲತಾ ಪಾಂಡೇಶ್ವರ ಪೊಲೀಸ್ ಸ್ಟೇಷನ್ ಎನ್ನ ಕರ್ತವ್ಯಗೂ ಅಡ್ಡಿಯಿಂದ ದೂರು ಪಾಡ್ದಿತ್ತೇರು. ಒಂದು ನ್ಯಾಯಗಾದ ಸ್ಟೇಷನ್ಗೆ ಪೋದಿತ್ತನ ಕೂಟದ ಏವುರಗೂ ಕಾರಣ ಆದಿತ್ತರು. ತನ್ಕಾಯಿನ ಅನ್ಯಾಯ ಬೊಕ್ಕ ಶ್ರೀಲತಾ ಬೇಡಿಕೆ ದಿನ ಬಗೆಟ್ ಹಿರಿಯ ಪೊಲೀಸ್ ಅಧಿಕಾರಿಗಳಿಗೆ ದೂರು ಪೋದಿತ್ತಂಡು. ಒಂದೇನೆ ಗಂಭೀರವಾದ್ದೆ ತೊನ್ನ ಡಿಸಿಪಿ ಅಂಶುಕುಮಾರ್ ತನಿಖೆಗೆ ಆದೇಶ ಕೊಡ್ದಿತ್ತೇರು. ಹೊಸ ಕಮಿಷನರ್ ಆದ ಅಧಿಕಾರದ ತೊನ್ನ ಕುಲದೀಪ್ ಕುಮಾರ್ ಜೈನ್ ಶ್ರೀಲತರಿನ ಅಮಾನತ್ ಮಲ್ತೇರು. ಶ್ರೀಲತನ ಮಿತ್ತು ಇಂಚಿನ ಪಾಕ ಕೇಸರಡು ಸಂಧಾನ ಮಲ್ಪಾದು ಕಾಸ್ ಮಲ್ತಿನ ದೂರ್ಕೆಂದು ಬೈದಂಡು. ಅಪಗಪಗ ಭ್ರಷ್ಟಾಚಾರದ ದೂರ್ಕೆಂದು ಬರೊಂದಿತ್ತರು. ಈ ದುಂಬು ಮಹಿಳಾ ಪೊಲೀಸ್ ಸ್ಟೇಷನ್ ಕಾನ್ಸ್ಟೇಬಲ್ ಆದಿಪ್ಪುನಗ ಕಂಡನಿ ಬಡಿದ ಕೇಸಡು ಒಂದೇ ರೀತಿ ಗಲಾಟೆ ಆದು ಜೋರಾದಿತ್ತಂಡು. ಅಪಗ ಶ್ರೀಲತಾ ಸ್ಟೇಷನ್ ಇತ್ತಿನ CCTV ದೃಶ್ಯಲೇನು ಮಾತಾ ಮಾಜಾದಿತ್ತೇರು. ಆತ ತನ್ನ ಕರ್ತವ್ಯಗೂ ಅಡ್ಡಿಂದು ದೂರದಾರರನ್ನ ಮಿತ್ತೆ ಕೇಸ್ ಪಾಡಿತ್ತೇರು. ಹಾಸನ ಜಿಲ್ಲೆ ಆಲೂರು ನಂದಿಪುರ ಎಸ್ಟೇಟ್ ರೆಸಾರ್ಟ್ 2021 ಏಪ್ರಿಲ್ 1 ರೇವ್ ಪಾರ್ಟಿ ಕೇಸಡು ಹೆಡ್ ಕಾನ್ಸ್ಟೇಬಲ್ ಶ್ರೀಲತಾ ಸೇರ್ದು 130 ಜನ ಜವನ ಜವಂದಿನ ಪತದಿತ್ತೇರು. ಪಾರ್ಟಿ ಅಟ್ಟಣೆ ಮಂತನಾರನ ಮಗೆ ಅತುಲ್ ಅಪಗ ಪದ್ರಾಳಾದಿತ್ತಿ. ಕಾರ್ಯಾಚರಣೆ ಪೊರ್ತುಡು ಭಾರಿ ಪ್ರಮಾಣದ ಗಂಗಸರದ ಕುಪ್ಪಿಲು ಅಮಲು ಸೊತ್ತುಲು ತಿಕ್ಕದಿತ್ತಂಡೆ. ಗಾಂಜಾ ಅಫೀಮು MDMA ಅಕ್ರಮ ಮಾರೋಣಿನ ನಾಡಪತ್ತನ ಕೆಲಸ ಮಲ್ಪೊಡಾಯಿನ ಪೊಲೀಸರೇ ರೇವ್ ಪಾರ್ಟಿ ದೀವನ್ನವು ಏವರಗೂ ಏತಾದಿತ್ತಂಡು. ನಮ್ಮ ಸಮಾಜಗೂ ದಾನ ಮಲ್ತಿನ ಕೊರ್ನಿಡ್ದು ರಡ್ಡು ಪಾಲು ಗೆಲ್ಮೆ ಸಂಪತ್ತು ನಂಕು ತಿಕ್ಕುನುಂದು ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡಿರು ಪಂತೇರು. ಪಡುಮಲೆಯ ಕೂವೆತೋಟ ಶಾಸ್ತಾರ ವಿಷ್ಣುಮೂರ್ತಿ ದೇವಸ್ಥಾನದ ಪಿರಪ್ರತಿಷ್ಠೆ ಅಷ್ಟಬಂಧ ಬ್ರಹ್ಮಕಲಶದ ಧಾರ್ಮಿಕ ಸಭೆಟ್ 6 ಪಾತೇರಿಯರು. ಪುತ್ತೂರು ತಾಲೂಕದ ಪಡುಮಲೆತ ಶ್ರೀ ಕೂವೆ ಶಾಸ್ತಾರ ವಿಷ್ಣುಮೂರ್ತಿ ದೇವಸ್ಥಾನಡು ಪೆರ ಪ್ರತಿಷ್ಠೆ ಅಷ್ಟಬಂಧ ಬ್ರಹ್ಮಕಲಶದ ಕಾರ್ಯಲು ನಡೆತೊಂದಿತ್ತದೆ. ಅಂಗರಿಕಾಂಡೆ ಗಣಪತಿ ಹೋಮ ತತ್ವಕಲಶ ಅನುಜ್ಞಾ ಕಲಶಾಭಿಷೇಕ ತ್ರಿಕಾಲ ಪೂಜೆ ನಡಪಾಯರು. ಧಾರ್ಮಿಕ ಸಭೆಟ್ ಸುಬ್ರಹ್ಮಣ್ಯ ಮಠದ ಶ್ರೀ ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಆಶೀರ್ವಚನ ಕುರಿಯರು. ಮನುಷ್ಯ ಸೃಷ್ಟಿ ಎಂಬುದೇ ಒಂದು ಅದ್ಭುತವಾದ ಸೃಷ್ಟಿ. ಪುರಂದರದಾಸರು ಒಂದು ಕಡೆ ಹಾಡಲ್ಲಿ ಹೇಳ್ತಾರೆ, ತಂದೆ ನೀ ತಂದೆ ನಾ ಬಂದೆ ನಾನಿನ್ನ ಹಿಂದೆ ಒಂದಲ್ಲ ಎರಡಲ್ಲ ಮೂರಲ್ಲ ನಾಲ್ಕಲ್ಲ 84 ಲಕ್ಷ ಜೀವರಾಶಿಗಳಲ್ಲಿ ನೀ ತಂದೆ ನಾ ಬಂದೆ ಅಂತ. ಅದರಲ್ಲಿ 83,99,999 ಜೀವರಾಶಿಗಳಿಗಿಂತ ಬೇರೆಯಾಗಿ ಮನುಷ್ಯನನ್ನು ಸೃಷ್ಟಿ ಮಾಡಿದ್ದಾನೆ ಭಗವಂತ. ಬೇರೆ ಯಾವುದೇ ಪ್ರಾಣಿಗಳಿಗೆ ಕೊಡದೇ ಇರತಕ್ಕಂಥ ಅದ್ಭುತವಾಗಿರತಕ್ಕಂತಹ ಕ್ರಿಯಾಶಕ್ತಿ ಇರತಕ್ಕಂಥ ಕೈ ಬೆರಳುಗಳು. ಇವತ್ತು ಕೈಗಾರಿಕೆ ಅಂದರೆ ಮನುಷ್ಯ ಪ್ರಪಂಚ ಎದ್ದಿದೆ. ಅತಿ ಅಪೂರ್ವವಾಗಿರತಕ್ಕಂಥ ಯೋಚನಾ ಸಾಮರ್ಥ್ಯ ಇರತಕ್ಕಂಥ ಮಿದುಳು, ಇದೆರಡು ಮನುಷ್ಯನಿಗೆ ಭಗವಂತ ಕೊಟ್ಟ ಎಕ್ಸ್ಟ್ರಾ ಆರ್ಡಿನರಿ ಕಾಂಟ್ರಿಬ್ಯೂಷನ್. ಬೇರೆ ಯಾವುದೇ ಪ್ರಾಣಿ ಪ್ರಪಂಚಕ್ಕೆ ಕೊಡಲಿಲ್ಲ. ಹಾಗಾಗಿ ಇದನ್ನು ಸಾರ್ಥಕಪಡಿಸಿಕೊಳ್ಳಬೇಕಾದ್ದು ನಮ್ಮ ಹೊಣೆಗಾರಿಕೆ. ಮತ್ತೆ ಇದಕ್ಕಿಂತಲೂ ಒಳ್ಳೆಯ ಜನ್ಮ ಹುಟ್ಟಬೇಕಷ್ಟೇ ಹೊರತು ಇದಕ್ಕಿಂತ ಅಧೋಗತಿ ನಮಗೆ ಬರಬಾರದು ಎಂಬ ಕಾರಣಕ್ಕೆ ಮಾನವ ಜನ್ಮಕ್ಕೆ ಒಂದು ಶ್ರೇಷ್ಠತೆಯನ್ನು ನಾವು ಸಂಪಾದನೆ ಮಾಡಬೇಕು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ರಾಜ್ಯಸಭಾ ಸದಸ್ಯರು ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡಿರು ಮಲ್ಲಬಿನಿರಾದ ಪಾಲ್ದೆ ತಂದು ಪಾತಿರ್ದು ದೇವೇಡ ನಟ್ಟೊನ್ನಗ ತನಕ ಮಾತ್ರ ಕೇನ್ನಾತ್ ಬಾಕಿದ ಕ್ಲೆಗಳ ಎಡ್ಡಾವಡೊಂದು ನಟ್ಟೊನುಂಡ ಮಾತೆರೆಗಳ ಎಡ್ಡಾಪುಡು. ನಮ್ಮ ಸಮಾಜಗೂ ದಾನ ಮಲ್ತಂಡ ಕೊರ್ನೆಡ್ದು ರಡ್ಡು ಪಾಲು ಗೆಲ್ಮೆ ಸಂಪತ್ತು ನಂಕ ತಿಕ್ಕುನೊಂದು ಹೆಗ್ಗಡಿರು ಪಂಡೇರು. ಇನ್ನು ಏತು ದೇವಸ್ಥಾನ ಪ್ರತಿಷ್ಠೆ ಅವನುಂಡು ಏತು ದೇವಸ್ಥಾನಕ್ಕೂ ಈ ಹೊರಕಾಣಿಕೆ ಬರೋದು ನಿಕ್ಲೆ ಯೋಚನೆ ಮಲ್ಪಲೆ. ಹೊರಕಾಣಿಕೆ ಒಂಜಿ ಗಾಡಿ ಬತ್ತನ ಇಲ್ಲದ ತಾರ ಇದಕ್ಕೆ ಕಿಲೆ ಬಂಡದ ಕಿಲೆ ಬೊಕ್ಕ ಬಜ್ಜೆದ ಕಿಲೆ ಪೂರ ದೆತ್ತೆ ಪಾಡುವೆರು. ಪಿಂಗಾರ ಒಂಜಿ ಪಿಂಗಾರನ ಪಂಡ್ರ ಒಂಜಿ ಪಿಂಗಾರ ಫಸಲ್ದ ಒಂಜಿ ಅಂಶವು ಅಂಡ ಏರ್ಲ ಆಸೆ ಇಜ್ಜಂದೆ ದೇವರಿಗೆ ಬನ್ನ ಪೂರ ಪಾಡುವಾರ ಅಂಚಾದ ಪುದೆ ಹೊರಕಾಣಿಕೆ ಅಂದ ಬಂಡ ಹೊರನ ಕಮ್ಮಿ ಮಾಲ್ತೊಂಬನ ಅಂದ ಹೊರಕಾಣಿಕೆ ಬಂಡ ತರಡು ದೆರೆತೊಂದು ಬೋಪನ ಅಂದ ಲೆಕ್ಕ. ದುಂಬು ಒಂಜಿ ಮದ್ಮೆ ಎತ್ತನಂದಾಂಡ ಒಂಜಿ ದೇವಸ್ಥಾನದ ಕೆಲಸ ಎತ್ತನಂದಾಂಡ ಮಾತೆಲ್ಲ ಪಟ್ಟದತ್ತಿ ನೋಡುವುದು ಇಂಚ
ಇಂಕ್ಲಿಗೆ ಏತ ಅಪನಾಥ ಹುಮ್ಮೊಂದು ಬರ್ಪ ಅಂದ ಇತ್ತೆ ಹೊರ ಕಾಣಿಕೆ ಅಂದ ಬಂಡ ಖಾಲಿ ತೆರೆತ ಮಿತ್ತು ಎತ್ತೊಂದು ಬರ್ಪನ ಆತ ಶಕ್ತಿ ದೇವರು ಕೊಡ್ತೇನೆ ಅಂಚಾದ ಏತು ತುಂಬರಪ್ಪನ ಆತ ಏನು ದೇವರೇ ಪಾಡುವ ಅಂದ ಬಂದ ಅಂಚಾದ ಇನ್ನು ಈತ ಎತ್ತೋ ದಿಕ್ಕಡು ಪ್ರತಿಷ್ಠೆಲು ಬೊಕ್ಕ ದೇವಸ್ಥಾನದ ಬ್ರಹ್ಮಕಲಶ ಬೊಕ್ಕ ವಿಶೇಷ ಕೆಲಸದ ಅನಗ ಜನಕಲು ಏತಲ ಕೈ ರಡ್ಡು ಕೈಟ್ ನಿಲಿಕೆ ನಿಜಾದ ಕೊರಪೇರು ಪಿರ ದೇವರ ಹಾಕ್ಲಿಕ್ಕೆ ಅಂಜನೆ ಕೊರಪೇರು ಕಾತಲಿ ಇತ್ತ ನಡೆದವರ ಕೈ ನಿಲಿಕೆ ಕೊರೊಂದುಲ್ಲೇರು ದೇವರ ಹಾಕ್ಲಿ ಪಿರ ಅಂಜನೆ ಕೈ ನಿಲಿಕೆ ಹಿಂಜ ಒಂದುಲ್ಲೇರು ಇನ್ನು ಈ ಮಾತೆಲ್ಲ ಗ್ರಾಮೀಣಾಭಿವೃದ್ಧಿ ಯೋಜನೆ ನಮ್ಮ ಧರ್ಮಸ್ಥಳದ ಐಬಕ್ಕ ಮಸ್ತ್ ಬದಲಾವಣೆ ಆತನು. ಪುತ್ತೂರು ಶಾಸಕರು ಸಂಜೀವ ಮಠಂದೂರು ಮಲ್ಲಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ಆನುವಂಶಿಕ ಆಡಳಿತ ಮುಕ್ತೇಸರರು ವಿಷ್ಣು ಭಟ್ ಆನೆಮಜ್ಜಲ್, ವೇದಮೂರ್ತಿ ವಾಸುದೇವ ತಂತ್ರಿ, ಶ್ರೀನಿವಾಸ ಭಟ್ ಚಂದುಕೂಡ್ಲು, ಕ್ಷೇತ್ರದ ಪವಿತ್ರ ಪಾಣಿ ಕೇಶವ ಭಟ್ ಕೂವೆತೋಟ, ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಮನೋಜ್ ರೈ ಪೇರಾಲ್, ತಿಲೋತ್ತಮ ಎಸ್ ರೈ, ಬ್ರಹ್ಮಕಲಶ ಸಮಿತಿ ಮರ್ಯಾದಿ ಗುರುಕಾರ್ಯರು ಬಲರಾಜ್ ಶೆಟ್ಟಿ ನಿಟ್ಟೆಗುತ್ತು ಪಾಲ್ದೆ ತೊಂಡಿರು. ವಿಧಾನಸಭಾ ಓಟು ಕೈತಲ ಬರೊಂದುಪ್ಪುನಂಚಿನೇ ಪಕ್ಷಲಿನ ಪ್ರಚಾರ ದೂರುನ ಎದುರು ಆರೋಪ ಮಲ್ಪುನ ಒಂದು ಮಾತ ಹೆಚ್ಚೊಂದುಂಡು. ಈ ನಡುಟು ಕೆಲವು ಕಡೆಟು ಓಟು ಪಾಡು ಜಾಂದು ಬಹಿಷ್ಕಾರದ ಬೆಚ್ಚ ಮುಟ್ಟೊಂದುಂಡು. ವಿಧಾನಸಭಾ ಓಟು ಕೈತಲ ಬರೊಂದುಪ್ಪುನಂಚಿನೇ ಪಕ್ಷಲಿನ ಪ್ರಚಾರ ದೂರುನ ಎದುರು ಆರೋಪ ಮಲ್ಪುನ ಒಂದು ಮಾತ ಹೆಚ್ಚೊಂದುಂಡು. ಈ ನಡುಟು ಕೆಲವು ಕಡೆಟು ಓಟು ಪಾಡು ಜಾಂದು ಬಹಿಷ್ಕಾರದ ಬೆಚ್ಚ ಮುಟ್ಟೊಂದುಂಡು. ಉಡುಪಿ ಜಿಲ್ಲೆ ಕುಂದಾಪುರ ವಿಧಾನಸಭಾ ಕ್ಷೇತ್ರದ ಮಡಮಕ್ಕಿ ಗ್ರಾಮದಕ್ಲೆ ಓಟು ಬಹಿಷ್ಕಾರಗೂ ನಿಘಂಟು ಮಂತದೇರು. ಮಡಮಕ್ಕಿ ಗ್ರಾಮಡು ಅಜಿಪ ಇಲ್ಲು ರೀತಿದು 500 ಹೆಚ್ಚ ಜನಕ್ಲು ಉಳ್ಳೇರು. ಅಂಡ ಈ ಭಾಗದ ಜನಕ್ಲಿಗೆ ಅಭಿವೃದ್ಧಿ ಪಂಪನವು ಕನ ಅದು ಪೋತುಂಡು. ಅಂಚಾದ ಈ ಸರ್ತಿ ಓಟು ಪಾಡು ಜಾಂದು ನಿಘಂಟು ಮಲ್ತದೇರು. ಗ್ರಾಮಡು ಸರಿಯಾದ ನೆಟ್ವರ್ಕ್ ಇಜ್ಜಂದೆ ಕೋವಿಡ್ ಸೀಕದ ಪೊರ್ತುಡು ಜೋಕ್ಲು ಆನ್ಲೈನ್ ಕ್ಲಾಸ್ ತಿಕ್ಕಂದೆ ನಷ್ಟ ಆತಡು. ಊರಿಗೂ ಸರಿಯಾಯಿನ ಮಾರ್ಗ ಬಸ್ ಇಜ್ಜಂದೆ ಬರವು ಕಲ್ಪನಕ್ಲು ನಿಚ್ಚಲ 5 ಕಿಲೋಮೀಟರ್ ದೂರದ ಊರಿಗೂ ನಡತೊಂದು ಪೋಡಾತನ. ಹುಷಾರಿಜ್ಜಂದ ನಕ್ಲಿನ ಆತ ದೂರಲ ದೇರ್ತೊಂದು ಕೊನೋಡಾತಂಡು. ಪ್ರತಿಯೊಂಜಿ ಓಟು ದಪಗ ಭರವಸೆ ಕೊರ್ಪೇರು ಆಂಡ ಪರಿಹಾರ ಇಜ್ಜಿ. ಅಂಚಾದ ಈ ಸರ್ತಿ ಓಟುಗೂ ಬಹಿಷ್ಕಾರ ಪಾಡ್ದ ಅಂದು ಊರ್ದಕ್ಲು ಏವ್ರತೋ ಜಾದಿರು. ಅಲ್ಲಿಂದ ಮಡಮಕ್ಕಿಂದ 7.5 ಕಿಲೋಮೀಟರ್ ಆಗುತ್ತೆ ನಮ್ಮೂರಿಗೆ. ಅಲ್ಲಿಂದ ಯಾವುದೇ ಆಟೋ ಬೇರೆ ಆಟೋ ಬರೋದಿಲ್ಲ, ನಾನು ಒಬ್ಬನೇ ಹೋಗ್ಬೇಕು. ನಮಗೆ ಮಳೆಗಾಲದಲ್ಲಿ ಭಾಳ ತೊಂದರೆ ಅಂದರೆ ಗಾಡಿ ಹೋಗಲಿಕ್ಕೆ ಆಗೋದಿಲ್ಲ. ಇಲ್ಲಿ ಭಾಳ ಸಮಸ್ಯೆ ಇದೆ. ಮತ್ತು ಇಲ್ಲಿ ಕಾಡು ಪ್ರಾಣಿಗಳೆಲ್ಲ ಹಾವಳಿ ಜಾಸ್ತಿ ಇದೆ. ಗಾಡಿಯಲ್ಲಿ ಹೋಗ್ತಾ ಅಡ್ಡು ಬರುವುದೆಲ್ಲ ಭಾಳ ಆಗ್ತದೆ. ಆನ್ಲೈನ್ ಕ್ಲಾಸ್ ಮಾಡಿದರೆ ನಮಗೆ ನೆಟ್ವರ್ಕ್ ಸಿಕ್ಕುವುದಿಲ್ಲ. ವಿದ್ಯಾಭ್ಯಾಸಕ್ಕೆ ಸುಮಾರು ತೊಂದರೆ ಆಗುತ್ತದೆ. ಮಳೆಗಾಲದಲ್ಲಿ ವಾಹನ ಸಂಚಾರ ಇರುವುದಿಲ್ಲ, ಯಾವುದೇ ಗಾಡಿಗಳು ಬರುವುದಿಲ್ಲ. ಯಾರಿಗೆ ಎಂತ ಆದರೂ ಇಲ್ಲಿ ಯಾರೂ ಕೇಳುವವರಿಲ್ಲ. ನಮಗೆ ಸಾಧ್ಯವಾದಷ್ಟು ನಾವು ರೋಡ್ ಆಗಬೇಕಂತ ಆಗಬೇಕು. ರೋಡ್ ಇದು ಮಾಡ್ರೆ ಮಾತ್ರ ಓಟ್ ಕೇಳೋಕೆ ಮಾತ್ರ ಇವ್ರು ಬರ್ತಾರೆ MLAಗಳು MP ಗಳು. ಮತ್ತು ಯಾವುದಕ್ಕೂ ತಲೆಯೇ ಇದು ಮಾಡ್ತಿಲ್ಲ ಅಂದ್ರೆ ಮತ್ತೆ ಎಂತ ಬಡವರು ಕಷ್ಟ. ಗಾಡಿ ರಿಪೇರಿ ಅಂತ ಎಷ್ಟು ಖರ್ಚು ಬರುತ್ತೆ. ಹಾಪ್ಕೆ ಆತ ಇಲ್ಲ ಮಳೆಗಾಲದ ಈಗಾರು ಗುಟ್ಟು ಒಂದು ರಿಪೇರಿ ಬರ್ತೇ ಇರುತ್ತೆ. ಆದರೂ ರೋಡಾಗೆ ಇದಕ್ಕೆ ಬೇಕಾದಂಥ ಅರ್ಜಿಗಳನ್ನು ಅಥವಾ ಬೇಕಾದಂಥ ಅಧಿಕಾರಿಗಳಿಗೆ ಅರ್ಜಿಗಳನ್ನು ಕೊಡುವಂಥ ಪ್ರಯತ್ನವನ್ನು ಮಾಡಿದ್ದೇವೆ. ಮತ್ತು ಸಾಕಷ್ಟು ಕೊಟ್ಟು ಸಾಕಾಗಿದೆ. ಗ್ರಾಮ ಸಭೆಯಿಂದ ಹಿಡಿದು ಎಲ್ಲ ಇದರಲ್ಲಿ ಕೂಡ ಗ್ರಾಮ ವಾಸ್ತವ್ಯದಲ್ಲಿ ಎಲ್ಲದರಲ್ಲಿ ಕೂಡ ನಾವು ಕೊಟ್ಟಿದ್ದೇವೆ. ಆದರೆ ಇದುವರೆಗೂ ಕೂಡ ನಮಗೆ ಖಾಲಿ ಭರವಸೆ ಒಂದು ಮಾತ್ರ, ಮುಂಗೈಗೆ ಬೆಲ್ಲ ಹಚ್ಚುವಂಥ ಕೆಲಸ ಮಾತ್ರ ನಡೆದಿದೆ ವಿನಃ ಯಾವುದೇ ರೀತಿಯ ಸಮಸ್ಯೆಯನ್ನು ಬಗೆಹರಿಸುವಂಥ ಅಥವಾ ಇಲ್ಲಿ ಇದಕ್ಕೆ ಏನು ಗ್ರೌಂಡಿಗೆ ಇಳಿದು ನೋಡುವಂಥ ಕೆಲಸವನ್ನು ಯಾವುದೇ ಜನಪ್ರತಿನಿಧಿಗಳಾಗಲಿ ಅಧಿಕಾರಿಗಳು ಮಾಡಿಲ್ಲ ಇದುವರೆಗೆ. ಇದು ನಮ್ಮ ಕಟ್ಟಕಡೆಯ ನಿರ್ಧಾರ. ಅಂದರೆ ನಾವು ಪ್ರಜಾಪ್ರಭುತ್ವದ ಆಶಯವನ್ನು ಎತ್ತಿ ಹಿಡಿಬೇಕು. ಆದರೆ ನಮಗೆ ಸಮಸ್ಯೆ ಬಂದಾಗ ನಾವು ಅದಕ್ಕೆ ವಿರುದ್ಧ ಆಗಿರಬೇಕಾದಂಥ ಪರಿಸ್ಥಿತಿ ನಮ್ಗೆ ಬಂದಿದೆ ಇವತ್ತು. ಅದಕ್ಕೋಸ್ಕರ ನಾವು ಮತದಾನ ಬಹಿಷ್ಕಾರ ಮಾಡುವಂಥ ಒಂದು ಯೋಜನೆಗೆ ಇವತ್ತು ನಾವೆಲ್ಲ ಒಮ್ಮತದಿಂದ ಏನು ಮಾಡಿದ್ದೇವೆ, ತೀರ್ಮಾನ ಮಾಡಿದ್ದೇವೆ. ಕಷ್ಟ ಬಂದಂದರೆ 30-40 ವರ್ಷದಿಂದ ಎಷ್ಟು ಕಷ್ಟ ಬರಲ್ಲ, ಅದೇ ಕಷ್ಟ ನಮ್ಗೆ ಇನ್ನೂ ತಪ್ಪಲಿಲ್ಲ. ಇಲ್ಲಿ ಅದೇ ಕಷ್ಟ ಬರ್ತಾ ಇತ್ತು. ಈಗಳು ಈ ಕಾಲದಂಗೂ ಈ ದಾರಿಲ್ದಾಗ ಅಂತ ಗಾಡಿ ಬರದಿದ್ರೆ ಯಾರಿಗೆ ಹುಷಾರಿದ್ರೆ ಹೊತ್ಕೊಂಡೇ ಹೋಯ್ತು. ಮತ್ತು ಏನೋ ಒಂದು ಸೌಲಭ್ಯ ಎಲ್ಲಿ ಸಿಕ್ಕುವುದಿಲ್ಲ. ಮತ್ತು ಆಸ್ಪತ್ರೆಗೆ ಹೋಗ್ತಾರೆ, ಬೆಳವಿಗೆ ಏನೂ ಸೌಲಭ್ಯ ಇಲ್ಲ. ಅಲ್ಲೇ ಯಾರು ಹುಷಾರಿಲ್ದಿದ್ರೆ ಕರ್ಕೊಂಡು ಎಲ್ಲಿಗೆ ಕುಂದಾಪುರಕ್ಕೂ ಉಡುಪಿಗೂ ಅಜ್ಜ ಕಾಡು ಅಲ್ಲೇ ಎಲ್ಲ ಕರ್ಕೊಂಡು ಹೋಗಿ ಮಣಿಪಾಲ. ಇಲ್ಲಿಂದ ಮಡಮಕ್ಕಿಂದ 7.5 ಕಿಲೋಮೀಟರ್ ಆಗುತ್ತೆ ನಮ್ಮೂರಿಗೆ. ಅಲ್ಲಿಂದ ಯಾವುದೇ ಆಟೋ ಬೇರೆ ಆಟೋ ಬರೋದಿಲ್ಲ, ನಾನು ಒಬ್ಬನೇ ಹೋಗ್ಬೇಕು. ರಾತ್ರಿ ಯಾರಿಗೂ ಆರಾಮಿಲ್ಲ ಅಂತ ಹೇಳಿದರೆ ಯಾರೂ ಇಲ್ಲಿಗೆ ಬರ್ತಾ ಇಲ್ಲ. ನಮ್ಮ ಆಟೋ ಹಾಳಾದರೂ ಕೂಡ ಬೇರೆ ಆಟೋ ಬರಲಿಕ್ಕೆ ಕೇಳ್ತಾ ಇಲ್ಲ. ಅದು ಅಲ್ಲೇ ಇಲ್ಲಿ ಶಾಲೆ ಮಕ್ಕಳಿಗೆ ಹೋಗಲಿಕ್ಕೆ ವ್ಯವಸ್ಥೆ ಕೂಡ ಇಲ್ಲ. ನಾವು ಆಟೋದವರೇ ತಂದು ಬಿಡಬೇಕು. ನಮ್ಮ ಆಟೋ ಎಲ್ಲ ಹಾಳಾದರೆ ಬೇರೆ ಮಕ್ಕಳಿಗೆ ವ್ಯವಸ್ಥೆ ಇಲ್ಲ. ಮಕ್ಕಳದ್ದು ವಾರಗಟ್ಟಲೆ ರಜೆ ಆಗುತ್ತೆ. ಮಳೆಗಾಲದಲ್ಲಂತೂ ಹೋಗ್ಲಿಕ್ಕೆ ಆಗುದಿಲ್ಲ. ಕುಳದ ಊರುವ ಬೋಳೂರು ಶ್ರೀ ಮಾರಿಯಮ್ಮ ದೇವಸ್ಥಾನಡು ವರ್ಷಾದಿ ಮಾಪೂಜೆ ಮಾರ್ಚ್ ಆಜುಬೊಕ್ಕ 7 ಸೋಮವಾರ ಬೊಕ್ಕ ಅಂಗಾರೆ ನಡಪೆರೈತದು. ಆಲೆಕುಡು ಕರಿನ ಶುಕ್ರವಾರ ಪ್ರಸಾದ ಪಾರಾದು ಈ ಗುರುವಾರ ಚಂಡಿಕಾಯಾಗ ಅಟ್ಟಣೆ ಮಲ್ತದಿತ್ತೇರು.
ಕುಡ್ಲದ ಉರುವ ಬೋಳೂರು ಶ್ರೀ ಮಾರಿಯಮ್ಮ ದೇವಸ್ಥಾನಡು ವರ್ಷಾದಿ ಮಾಪೂಜೆ ಮಾರ್ಚ್ ಆಜಿ ಬೊಕ್ಕ 7 ಸೋಮವಾರ ಬೊಕ್ಕ ಅಂಗಾರೆ ನಡಪೆರೆತಿದ್ದು ಅಲೆಕುಡು ಕರಿನ ಶುಕ್ರವಾರ ಪ್ರಸಾದ ಪಾರಾದು ಈ ಗುರುವಾರ ಚಂಡಿಕಾಯಾಗೆ ಅಟ್ಟಣೆ ಮಲ್ತಿತ್ತಿರು. ಕೋಡಿಕಲ್ ಸುಬ್ರಹ್ಮಣ್ಯ ತಂತ್ರಿಯರ್ನ ದುಂಬಾಳ್ತಿಡು ಕಾಂಡೆ ಧಾರ್ಮಿಕ ವಿಧಿವಿಧಾನೊಳೆನು ನಡಪಾದು ಚಂಡಿಕಾಯಾಗ ಶುರುವಾಂಡು. ಆಕೆರಿಗೆ ಚಂಡಿಕಾಯಾಗ ಪೂರ್ಣಾಹುತಿ ಮಲ್ತದು ಮಧ್ಯಾಹ್ನ ಶ್ರೀ ಮಾರಿಯಮ್ಮ ದೇವಿಗೆ ಸರ್ವಾಲಂಕಾರ ಪೂಜೆ ಬೊಕ್ಕ ಮಾಪೂಜೆ ಮಲ್ತಿರು. ಧಾರ್ಮಿಕ ಸಭೆக்கு ಬತ್ತನ ಬಿನ್ನೇರು ಊರ ಪರವೂರ ಭಕ್ತರಿ ಪುರ್ತುಡು ಇತ್ತದು ಶ್ರೀ ಮಾರಿಯಮ್ಮನ ಇಂಬುನಟ್ಟೊಂಡೇರು. ಉರುವ ಮಾರಿಯಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ದೇವಾನಂದ ಗುರ್ಕಾರ್ಯರು, ಕುಡ್ಲ 7 ಪಟ್ನ ಸಂಯುಕ್ತ ಮೊಗವೀರ ಮಹಾಸಭದ ಗುರ್ಕಾರ್ಯರು ಗೌತಮ್ ಸಾಲ್ಯನ್ ಕೂಡಿಕಲ್ ಬೊಕ ಮುಕ್ತೇಸರರು ಪಾಲ್ದೆ ತೊಂಡಿರು. ಅಂತರಿಕ್ಷೇ ಕೌಶಿಕ್ಯೇನ ಸಮಂತಾದ್ಯಾಪ್ಯ ಸಂಚಿತಾಂ ಸ್ವಭದ್ರಾಯೇ ನಿಯತ ಪ್ರಣದಾಸ್ಪದ आयुष्यम आरोग्यम देहि मे परमेश्वरी. ತೆಂಕುತಿಟ್ಟು ಯಕ್ಷಗಾನಡು ಬಲಿಪ ಪರಂಪರೆದ ಮಲ್ಲ ಪರ್ವತದಂಚ ಇತ್ತಿನ ಬಲಿಪ ನಾರಾಯಣ ಭಾಗವತಿರು ಇಂಚಿಪ ತೀರ್ನಪಗ ಬೇಜಾರು ತೆರಿಪಾದ್ನ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ 5 ಬೊಕ್ಕ ಬಲಿಪೇರ್ ನಮಗೆ ಭಾಗವತಿರ ಅದುಪುನ ಶಿವಶಂಕರ ಬಲಿಪೇರಿಗೆ ಓಲೆ ಒಂಜೇನು ಬರೆದು ಕಡಪುಡ್ದೇರು. ತೆಂಕುತಿಟ್ಟು ಯಕ್ಷಗಾನಡು ಬಲಿಪ ಪರಂಪರೆದ ಮಲ್ಲ ಪರ್ವತದಂಚ ಇತ್ತಿನ ಬಲಿಪ ನಾರಾಯಣ ಭಾಗವತಿರು ಇಂಚಿಪ ತೀರ್ನಪಗ ಬೇಜಾರು ತೆರಿಪಾದ್ನ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ 5 ಬೊಕ್ಕ ಬಲಿಪೇರ್ ನಮಗೆ ಭಾಗವತೆರಾದುಪುನ ಶಿವಶಂಕರ ಬಲಿಪೇರೆಗೆ ಓಲೆ ಒಂಜೇನು ಬರೆದು ಕಡಪುಡ್ದೇರು. ಶ್ರದ್ಧಾಂಜಲಿ ಸಂದಾದು ಫೆಬ್ರವರಿ 21ಕ್ಕೆ ಬರೆಯಿನ ಆ ಓಲೆ ಸಾಮಾಜಿಕ ಜಾಲತಾಣೊಲೆಡು ಭಾರಿ ಸುದ್ದಿಯಾತಂಡು. ಶ್ರೀ ಬಲಿಪ ಭಾಗವತಿರ ತೀರ್ನವು ತನಕ ಭಾರಿ ಬೇಜಾರು ಉಂಟು ಮಲ್ತದಂಡು ಅರನ ಕುಟುಂಬದಕ್ಲಿಕ್ ಬೇಜಾರು ತೆರಿಪ ಒಂದುಲ್ಲೆ ಎಂದು ಮೋದಿ ಪಂತೇರು. ಬಲಿಪ ಭಾಗವತಿರು ಅರನ ಇಡೀ ಬದುಕನ್ನು ಯಕ್ಷಗಾನ ಕಲೆಕ್ಕಾದು ಮುಡಿಪು ಮಲ್ತೊన్నారు. ಯಕ್ಷಗಾನ ಜನಮೆಚ್ಚಿಗೆ ಪಡೆಪುಣವಳು ಅರನ ಪಾಲ್ಮಲ್ಲ. ಕಲಾರಸಿಕೆರ್ನ ಭಾರಿ ಬೇಜಾರ್ನು ಶಬ್ದೊಲೆಡು ಪುಗರಿರು ಸಾಧ್ಯ ಇಜ್ಜಿ ಇತ್ತೆ ಭಾಗವತಿರು ನಮ್ಮೊಟ್ಟುಗು ಇಜ್ಜಿಂಡಲ ಅರನ ಆದರ್ಶ ನಂಕ್ ಸಾದಿಗೆ ಬುಲ್ಪಾಯರುಂಡು. ಆರ ಅಗತ್ ನೆಡ್ದು ದುಕ್ಕುಡುಪುನ ಕುಟುಂಬದ ಸದಸ್ಯರು ದೋಸ್ತಿರು ಬೊಕ ಯಕ್ಷಗಾನ ಕಲಾರಸಿಕೆರಿಗೂ ದೇವಿರು ಶಕ್ತಿ ಕೊರಡಂದು ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಓಲೆಡು ಬರೆತಿರು. ಪಡ್ರೆ ಜಟಾಧಾರಿ ಮೇಳ ಕೂಡ್ಲು ಇರಾ ರೆಂಜಾಲ ಸೌಕೂರು ಧರ್ಮಸ್ಥಳ ಸುರತ್ಕಲ್ ಮೇಲೊಲೆಡು ಬಲಿಪೇರು ಸೇವೆ ಸಂದಾದಿರು. 1972 ಕಟೀಲ್ ಮೇಳ ಸೇರ್ನ ಬಲಿಪ ನಾರಾಯಣ ಭಾಗವತಿರು 2003 ಮುಟ್ಟ ದಿಂಜಕಾಲ ಪ್ರಧಾನ ಭಾಗವತಿರಾದ ತಿರ್ಗಾಟ ಮಲ್ತದಿರು. ಬಂಟ್ವಾಳ ತಾಲೂಕದ ಬಾರೆಪುಣಿ ಬೊಕ್ಕ ಕಾಸರಗೋಡು ಮಂಜೇಶ್ವರ ತಾಲೂಕು ವರ್ಕಾಡಿದ ಗಡಿಜಾಗಿಡುಪುನ ಪೊಯ್ಯತ್ತ ಬೈಲ ಜುಮ್ಮಾಪಳ್ಳಿ ಬೊಕ್ಕ ಮಣವಾಠಿ ಬಿವಿ ದರ್ಗಾ ಶರೀಪಡ್ ಕರಿನ 2 ವಾರೊಲೆಡ್ದು நடந்ததுப்புன உருஸ் ಕಾರ್ಯಕ್ರಮ ಮಾರ್ಚ್ 4ಕ್ಕೆ ಮುಗಿತಲಾಪಡು. ಐನೆಕ್ ಪಗೆಲು ಉರುಸ್ ನಡಪೆರ ಉಂಡು ಉರುಸ್ ಸಮಿತಿದ ಪ್ರಧಾನ ಕಾರ್ಯಂತಿರು ಹನೀಫ್ ಪಿಕೆ ಸುದ್ದಿಕೂಟುಡು ತಿರಿಪಾದಿರು. ಪೊಯ್ಯತ್ತ ಬೈಲು ಉರುಸು ಸಮಿತಿದ ಪ್ರಧಾನ ಕಾರ್ಯಂತಿರು ಹನೀಫ್ ಪಿಕೆ ತೊಕ್ಕೋಟದ ಉಳ್ಳಾಲ ಪ್ರೆಸ್ ಕ್ಲಬ್ಡು ಸುದ್ದಿಕೂಟುಡು ಪಾತಿರ್ದು ಬಂಟ್ವಾಳ ತಾಲೂಕದ ಬಾರೆಪುಣಿ ಬೊಕ್ಕ ಕಾಸರಗೋಡು ಮಂಜೇಶ್ವರ ತಾಲೂಕು ವರ್ಕಾಡಿದ ಗಡಿಜಾಗಿಡುಪುನ ಪೊಯ್ಯತ್ತ ಬೈಲು ಜುಮ್ಮಾಪಳ್ಳಿ ಬೊಕ್ಕ ಮಣವಾಠಿ ಬಿವಿ ದರ್ಗಾ ಶರೀಪಡು ಕರಿನ 2 ವಾರೊಲೆಡ್ದು ನಡೆದೊಂದುಪುನ ಉರುಸ್ ಕಾರ್ಯಕ್ರಮ ಮಾರ್ಚ್ 4ಕ್ಕೆ ಮುಗಿತಲಾಪುಂಡು. ಸರ್ವಧರ್ಮ ಸೌಹಾರ್ದ ಕೇಂದ್ರ ಆದುಪುನ ಮಣವಾಠಿ ಬಿವಿ ದರ್ಗಾ ಶರೀಫ್ 2 ವರ್ಷಗೊರ ಉರೂಸ್ ಕಾರ್ಯಕ್ರಮ ನಡೆದುಂದಿತ್ತದು ಮಾತಾ ಜಾತಿ ಧರ್ಮದಕ್ಲು ಬರ್ಪೇರೆಂದು ಬಂಡಿರು. ಉರೂಸ್ ಮುಗಿತಲಲೆ ಕೊಡು ತಾಜುಶ್ ಶರೀಹಾ ಬೊಕ್ಕ ಮಾಣಿಕೋತ್ ಅನುಸ್ಮರಣೆ ನಡಪೆರ ಉಂಡು. ಮಾರ್ಚ್ 4ಕ್ಕೆ ಶನಿವಾರ ಮುಗಿತಲಲೆ ಸುದ್ದಿ ಒಂದುಂಡು. ಅಲ್ಹಾಜ್ ಅಬ್ದುಲ್ ಮಜೀದ್ ಫೈಜಿ ಉಸ್ತಾದ್ ಗುರುಕಾರ್ಮ ವಹಿಸುವರು. ಬಹು ಅಸ್ಸಯದ್ ಜಲಾಲುದ್ದೀನ್ ಜಮಲುಲ್ಲಲ್ ತಂಗಳ್ ಪಾತೂರು, ಅಸ್ಸಯ್ಯದ್ ಬದ್ರುಸ್ಪಾದಾತ್
ಇಬ್ರಾಹಿಮುಲ್ ಖಲೀಲ್ ಅಲ್ ಬುಖಾರಿ ತಂಗಳ್ ಕಡಲುಂಡಿ ಇಂಚ ಪಾಕ ಜನ ನಾಯಕರು ಪಾಲ್ದೆತೊಂದಿರು. ಮಾರ್ಚ್ 5 ಐತರ ಪಗೇಲ್ ಊರು ಸುಡ್ದು ಬೊಕ್ಕ ಮೌಲಿದ್ ಪಾರಾಯಣ ನಡಪುಂಡು. ಮಧ್ಯಾಹ್ನ 14 ಬಯ್ಯ ಆಜಿಮುಟ್ಟಲ ಬುಡಂದೆ ನುಪ್ಪುದಾನ ಕಾರ್ಯಕ್ರಮ ನಡಪೆರ ಉಂಡೊಂದು ಹನೀಫ್ ಪಿಕೆ ಪಂಡೇರು. ಸುದ್ದಿಕುಟೋಡು ಉರುಸ್ ಸಮಿತಿದ ಗುರುಕಾರ್ಯರು DMK ಮೊಹಮ್ಮದ್, ಪಣವದ ಗುರುಕಾರ್ಯರು ಸಿದ್ದಿಕ್ ಟಿಎ, ಪ್ರಚಾರ ಸಮಿತಿ ಗುರುಕಾರ್ಯರು ಮೊಹಮ್ಮದ್ ಅಸನಬೈಲೆ, ಖತೀಬೀರ್ ಅಬ್ದುಲ್ ಜಬ್ಬಾರ್ ಸಕಾಫಿ ಪಾಲ್ದೆ ತುಂಡಿರು. ಕಾಸರಗೋಡು ಜಿಲ್ಲೆಯ ಮಂಜೇಶ್ವರ ತಾಲೂಕಿನ ಗ್ರಾಮ ಪಂಚಾಯತ್ ಪ್ರದೇಶ ನಮ್ಮ ಕರ್ನಾಟಕದ ಬಾಳಗುಣಿ ಗ್ರಾಮಕ್ಕೆ ಹತ್ತಿರ ಇರುವ ಈ ಪಂಡಿತುಲಿ ಎಂಬುವರು ಅವರ ಅವಶ್ಯಕವಾಗಿ ಬರುವಂತಹ ಒಂದು ಮಕಾಮ್ ಆಗಿರುತ್ತದೆ ಕೊಯ್ಯತ್ತಲಿ ಮಣವಾಟಿ ಬೀವಿ ದರ್ಗಾಶಿ. ಅಲ್ಲಿ ದೈನಂದಿನವಾಗಿ 100ಕ್ಕಿಂತಲೂ ಹೆಚ್ಚು ಜನರು ಸಂದರ್ಶನ ಮಾಡಿ ಅವರ ತೊಂದರೆಗಳನ್ನು ಹೇಳಿ ಅಲ್ಲಿ ಹರಕೆಯನ್ನು ಕೊಟ್ಟು ಅವರ ಕಾರ್ಯ ಅಲ್ಲಿ ಈಡೇರಿಸಲ್ಪಡುತ್ತದೆ. ಈ ರೀತಿ ಪ್ರಸಿದ್ಧವಾದ ನಮ್ಮ ಬೈಯತ್ತವೈ ಮಣವಾಟಿ ದೇವಿ ದರ್ಗಾ ಶರೀಫಿನಲ್ಲಿ 2 ವರ್ಷಕ್ಕೊಮ್ಮೆ ನಡೆಯುವ ಉರೂಸ್ ಕಾರ್ಯಕ್ರಮವು ಈ ಕಳೆದ ಫೆಬ್ರವರಿ ತಿಂಗಳ 17ನೇ ತಾರೀಕಿನಂದು ಶುಕ್ರವಾರ ಜುಮಾ ನಮಾಜಿನ ನಂತರ ಆರಂಭಗೊಂಡು ಇವತ್ತಿಗೆ 12 ದಿನಗಳ ಕಾರ್ಯಕ್ರಮಗಳು ಕಳೆದು ಇವತ್ತು 13ನೇ ದಿನದ ಕಾರ್ಯಕ್ರಮವು ಇಂದು ನಡೆಯಲಿದೆ. ಈ ಕಾರ್ಯಕ್ರಮವು ಬಹಳ ಯಶಸ್ವಿಯಾಗಿ ಕಳೆದ 12 ದಿನಗಳ ಕಾರ್ಯಕ್ರಮ ಪೂರ್ತಿಗೊಂಡಿದೆ. ಇವತ್ತು ಮತ್ತು ನಾಳೆ ಇನ್ನು ಈ ಆದಿತ್ಯವಾರ ತನಕ ನಮ್ಮ ಕಾರ್ಯಕ್ರಮವು ವಿಜೃಂಭಣೆಯಿಂದ ನಡೆಯಲಿದೆ. ನಾಳೆ ಕೊಯ್ಯತ್ತಬೈ ಜಮಾತಿನ ಆ ಊರಿನ 60 ವರ್ಷಗಳ ಕಾಲ ನೇತೃತ್ವವನ್ನು ನೀಡಿದ ಅಲ್ಲಿನ ಕಾಜಿಯು ಪ್ರಧಾನ ಒದಗಿಸಲಾಗಿ ಸೇವೆಗೈದಂತಹ ನಮ್ಮ ಆತ್ಮೀಯ ಗುರು ಮಹಾನರಾದ ತಾಜುಶರಿಯ ಶೈಖನ ಅಲಿಕುಲ್ ಉಸ್ತಾದ್ ಅಲ್ಬಸಲ್ಲಾಹು ಸುಬ್ರಹುಲ್ ಅಜೀಜ್ ಅವರ ಅನುಸ್ಮರಣಾ ಕಾರ್ಯಕ್ರಮವು ನಾಳೆ ಬಹಳ ವಿಜೃಂಭಣೆಯಿಂದ ನಡೆಯಲಿದೆ. ಸೈಯದ್ ಸಾದಾತ್ ತಂಗಳ್ ಗುರುವಾಯಣಕೆರೆ ಅನುಸ್ಮರಣಾ ಭಾಷಣವನ್ನು ಮಾಡಲಿದ್ದಾರೆ. ತುಳುಪಾತಿರ್ಗ ತುಳು ಒರಿಪಾಗ ದುಬೈ ಮುಕ್ಲಿನ 10ನೇ ವರ್ಷದ ಗೌಜಿ ಗಮ್ಮತ್ತು ತುಳುನಾಡ ಗೊಬ್ಬುಲಿನ ಲೇಸ್ದ ಲೆಪ್ಪೋಲೆ ಬುಡುಗಡೆ ಐತರ ದುಬೈದ ಜಬಿಲ್ ಪಾರ್ಕ್ ನಡೆತ್ತದೆ. ತುಳುಪಾತಿರ್ಗ ತುಳು ಒರಿಪಾಗ ದುಬೈ ಮುಕ್ಲಿನ 10ನೇ ವರ್ಷದ ಗೌಜಿ ಗಮ್ಮತ್ತು ತುಳುನಾಡ ಗೊಬ್ಬುಲಿನ ಲೇಸ್ದ ಲೆಪ್ಪೋಲೆ ಬುಡುಗಡೆ ಐತರ ದುಬೈದ ಜಬಿಲ್ ಪಾರ್ಕ್ ಗೌಜಿ ನಡೆತ್ತದೆ. ಕೂಟದ ಹಿರಿಯ ಸದಸ್ಯರಾಯಿನ ಪ್ರಭಾಕರ್ ಶೆಟ್ಟಿ, ನೋವೆಲ್ ಅಲ್ಮಡ, ಅಜ್ಮಾಲ್ ದುಬೈ, ಸತೀಶ್ ಉಳ್ಳಾಲ್, ಸಂದೀಪ್ ಕೋಟ್ಯನ್, ಪ್ರೇಮ್ಜಿತ್ ಲೆಪ್ಪೊಲೆ ಬುಡುಗಡೆ ಮಂತದ್ದು ಲೇಸಿಗೆ ಡಿಪ್ಪೇಕೇರು. ಮಾರ್ಚ್ 14 ದುಬೈ ಕರಮದ ಜಬಿಲ್ ಪಾರ್ಕ್ ಕಾಂಡೆ ಒರಂಬರಿಕೆ ಶುರುವಾದ ಬಯ್ಯ 5 ಗಂಟೆ ಮುಟ್ಟ ತುಳುನಾಡ ಗೊಬ್ಬಲಿನ ಲಗೋರಿ ಬಲ್ಲುವೈಪುನ ಕಬಡ್ಡಿ ಸೈಕಲ್ ಟೈರ್ ಬುಡುಪುನ ಇಂಚ ನಾನಾ ನಮೂನಿದ ಗೊಬ್ಬಲಿನ ಅಟ್ಟಣೆ ಮಲ್ತದ ಬೊಕ 10 ಜನ ಸಾಧಕರಿಗೆ ಮಾನಾದಿಗೆ ಕಜ್ಜಲ ಅಟ್ಟಣೆ ಆತನು ಬಂಡದು ಕೂಟದ ಪ್ರಧಾನ ಕಾರ್ಯಂತಿರು ರಿತೇಶ್ ಅಂಚನ್ ತೆರಿಪಾದಿರು. ಮಾತ ತೊಳುವೇರು ಈ ಮಾತ ಕಜ್ಜೋಡು ಪಾಲ್ಪಡೆದು ಲೇಸಿನ ಪೊರ್ಲು ಮಲ್ತ ಕೋರೋಡು ಪಂದು ಭಿನ್ನೈ ತೊಂದಿರು. ಕೂಟದ ಸದಸ್ಯರಾಯಿನ ಸತೀಶ್ ಪೂಜಾರಿ, ಕವಿರಾಜ್, ದೀಪಕ್ ಸನೀಲ್, ಮನೋಜ್ ಕುಲಲ್, ಶೋಭಿತಾ, ಪ್ರೇಮ್ಜಿತ್, ಪ್ರೇಮ್ ಶ್ರೀಚೇತನ್, ಅಕ್ಷಯ್ ಕುಲಲ್, ಹೇಮಚಂದ್ರ, ವಿಜೇಶ್, ಸುಧೀರ್ ನಿರ್ಮಾರ್ಗ, ಪ್ರಕಾಶ್ ಭಟ್, ಆದರ್ಶ್ ಪೂಜಾರಿ, ಜಗನ್ನಾಥ ಬೆಳ್ಳಾರೆ ಲೇಸಿನ ಸುಧಾರ್ಥ ಕೊರಿಯರೆ ಒಟ್ಟಿಗೂ ಇತ್ತೇರು. ಬರ್ಪುಣ ವಿಧಾನಸಭಾ ಓಟುಡು ಪುತ್ತೂರು ಕ್ಷೇತ್ರದ ಅಭ್ಯರ್ಥಿ ಏರಾಪೇರೆಂದು ಪನ್ಪುಣ ಚರ್ಚೆ ಅಗತ್ಯ ಇಜ್ಜಿಂದು ಬಿಜೆಪಿ ವಿಭಾಗ ಜತೆ ಪ್ರಭಾರಿ ಗೋಪಾಲಕೃಷ್ಣ ಹೇರಳೆ ಸುದ್ದಿಕುಟೋಡು ಪಂತೇರು. ಬಿಜೆಪಿ ವಿಭಾಗ ಜತೆ ಪ್ರಭಾರಿ ಗೋಪಾಲಕೃಷ್ಣ ಹೇರಳೆ ಪುತ್ತೂರು ಪ್ರೆಸ್ ಕ್ಲಬ್ ಸುದ್ದಿಕುಟುಡು ಪಾತಿರ್ದು ಬರ್ಪಣ ವಿಧಾನಸಭಾ ಓಟುಡು ಪುತ್ತೂರು ಕ್ಷೇತ್ರದ ಅಭ್ಯರ್ಥಿ ಏರಾಪೇರೆಂದು ಪನ್ಪುಣ ಚರ್ಚೆ ಅಗತ್ಯ ಇಜ್ಜಿ ಸದ್ಯವು ಸಂಜೀವ ಮಠಂದೂರಿ ಪುತ್ತೂರು ಕ್ಷೇತ್ರಡು ಓಟು ಗುಂತುವಿರೆಂದು ಪಂಡೀರು. ಪುತ್ತೂರು ಬಿಜೆಪಿ ಓವಿಯ ಕೆಪ್ಪುಗು ಪಿಜ್ಜಿ ಪಕ್ಷದ ಶಿಸ್ತು ಮೀರ್ದು ನಡಪುಣ ಮಿತ್ತು ಪಕ್ಷ ದಾಕ್ಷಿಣ ದಾಂತೆ ಕ್ರಮದೆತ ನುಣುಂದು ಪಂಡೇರು. ಬರ್ಪನ ಓಟುಗು ಪುತ್ತೂರುಡ್ದು ಏರಿಂದ ಪಕ್ಷದ ಹೈಕಮಾಂಡ್ ನಿರ್ಧಾರ ಮಲ್ಪುಂಡು ಆಂಡ ನನದ ಮೇಮುಟ್ಟ ಸಂಜೀವ ಮಠಂದೂರಿ ಶಾಸಕರಾದಪ್ಪು ಇருந்து ಗೋಪಾಲಕೃಷ್ಣ ಹೇರಳೆ ಪಂಡೇರು. ಬಿಜೆಪಿನ ಬೂತ್ ಮಟ್ಟೊಡ್ದು ಗಟ್ಟಿ ಮಲ್ಪನ ಪಾಕ ಕಾರ್ಯಕ್ರಮ ಪಕ್ಷ ನೇರ್ದುಂಬೆ ಮುಗಿತುಂಡು. ಮಾರ್ಚ್ 5 ಪುತ್ತೂರು ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಎಸ್ಟಿ ಘಟಕದ ಸಭೆ ನಡಪೆರುಂಡು. ಮಾರ್ಚ್ 11 ಬಿಜೆಪಿ ವಿಜಯ ಸಂಕಲ್ಪ ಯಾತ್ರೆದ ಸಭೆ 5 ಗಂಟೆಗೆ ಪುತ್ತೂರು ದಿವಂದುಂಡು. ಆನೆ ಮಧ್ಯಾಹ್ನ 2 ಗಂಟೆಗೆ ಸುಳ್ಳ್ಯಾಡಿ ಯಾತ್ರೆದ ರೋಡ್ ಶೋ ನಡಪೆರ ಉಂಡು ಎಂದು ಗೋಪಾಲಕೃಷ್ಣ ಹೇರಳೆ ಪಂಡೇರು. ಪ್ರಥಮ ಬಾರಿ ನಮ್ಮ ರಾಜ್ಯದಲ್ಲಿ ಪುತ್ತೂರಿನ ಮತ್ತು ಎಲ್ಲ ಬೂತ್ಗಳ ಅಧ್ಯಕ್ಷರ ಮನೆಗೆ ಆ ಬೂತಿನ ಅಧ್ಯಕ್ಷರ ನಾಮಫಲಕ ಅವರ ಮನೆಗೆ ತಲುಪಿಸುವಂಥದ್ದಲ್ಲಿ ನಾವು ಯಶಸ್ವಿಯಾಗಿದ್ದೇವೆ.
ಬಹುಶಃ ನಮ್ಮ 220 ಮತಗಟ್ಟೆಗಳು ಬೂತಿನಿಂದ ಕೂಡ ಪ್ರತಿ ಮತಗಟ್ಟೆಯಲ್ಲಿಯೂ ಕೂಡ ಭಾರತೀಯ ಜನತಾ ಪಾರ್ಟಿಯ ಬೂತ್ ಸಮಿತಿ ಸಶಕ್ತೀಕರಣ ಮಾಡುವಂಥದ್ದು, ಅದಕ್ಕಿಂತ ಮಿಗಿಲಾಗಿ ಸುಮಾರು ಒಂದು 10-30 ಸಾವಿರಕ್ಕಿಂತ ಹೆಚ್ಚು ಓಟಿಗೆ ನಾವು ಈ ಕ್ಷೇತ್ರವನ್ನು ಗೆಲ್ತೇವೆ ಅಂತ ಹೇಳುವುದಕ್ಕೆ ಯಾವುದೇ ಸಂಶಯಗಳಿಲ್ಲ. ಈ ಚುನಾವಣೆಯಲ್ಲಿ ಈ ಕ್ಷೇತ್ರ ಅದು ಭಾರತೀಯ ಜನತಾ ಪಾರ್ಟಿಯದ್ದೇ. ಹಿಂದೆ ನಮ್ಮ ಭದ್ರಕೋಟೆ ಅಂತ ಲೆಕ್ಕ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರ ಅದು ಮುಂದುವರಿಯುತ್ತದೆ, ಇದರಲ್ಲಿ ಯಾವುದೇ ಸಂಶಯಗಳಿಲ್ಲ. ನಮ್ಮ ಎಲ್ಲ ಕಾರ್ಯಕರ್ತರು ಕೂಡ ಇವತ್ತು ಶಾಸಕರ ಕಾರ್ಯವೈಖರಿ ಜನಮಾನಸ ಮೆಚ್ಚಿದ್ದಾರೆ. ನಮ್ಮ ಎಲ್ಲ ಕಾರ್ಯಕರ್ತರು ಕೂಡ ಅದನ್ನು ಮೆಚ್ಚಿದ್ದಾರೆ. ರಾಷ್ಟ್ರೀಯ ಪಕ್ಷ ಅತ್ಯಂತ ಬಲಿಷ್ಠವಾದಂಥ ರಾಜಕೀಯ ಪಕ್ಷ ನಮ್ಮದು ರಾಷ್ಟ್ರೀಯ ಪಕ್ಷ. ಭೂಮಿ ದಿನೋಡ್ ದಿನ ಬೆಚ್ಚ ಏರೊಂದಿತ್ತದು ಕಾಂಡೇರ್ದೆ ಬೆಗಪ್ಪನ ಅನುಭವ ಒಂದುಂಡು. ಡೆಲ್ಲಿಡ್ ಮಾರ್ಚ್ ಶುರುಕ್ಕೆ ಬರ್ಸ ಬರೊಂದುಂಡು. ಒಂದು ಬರ್ಸದ ಕಾಲ ಅತ್ತಂಡಲ ಬರ್ಸ ಏಪ ಬರುವುದು ಇತ್ತೇನೆ ಲೆಕ್ಕಪಾಡುನಂಚ ಸ್ಥಿತಿಗತಿ ಉಂಡಾತಂಡು. ದಕ್ಷಿಣ ಕನ್ನಡ, ಉಡುಪಿ, ಕಾಸರಗೋಡು ಜಿಲ್ಲೆಯಲ್ಲಿ ದೊಂಬುಡು ದುಸೆಕ್ಕೆ ಭಾರಿ ಹೆಚ್ಚೊಂದಿತ್ತದು. ನನದ ದಿನಕಲೆಡು ಭಾರಿ ಹೆಚ್ಚಾಪನಿಟುಂಡು. ಫೆಬ್ರವರಿ ಮಾರ್ಚ್ ಡೇ ಬೆಗಪುನ ಹೆಚ್ಚಾತಂಡು. ಕಾಂಡೆ 11 ಗಂಟೆ ಕರಿದು ಪದ್ರಾಡ ಆಯರಾನಗ ಸೆಕೆ ತಡೆಯರೆ ತೀರುಜಿ ಮುರ್ಗ ಪಕ್ಕಿಲೆಗಳ ಸೆಕೆತ ಅನುಭವ ಒಂದುಂಡು. ಸಂಪುದ ಬಾಜಿಲು ಪರಪನಕಲಿನ ಸಂಖ್ಯೆ ಹೆಚ್ಚೊಂದುಂಡು. ಬೊಂಡ, ಜ್ಯೂಸು, ಕರಂಬುದ ರಸ, ಐಸ್ ಕ್ರೀಮ್ ಪಾರ್ಲರ್ಲೆಗ್ ಜನ ಪೋಂದುಲ್ಲೇರು. ಇತ್ತೇನೆ ಬರ್ಸ ಏಪ ಬರ್ಪಣೊಂದು ಲೆಕ್ಕಪಾಡಿಯರ್ಲ ಕೆಲವೇರು ಶುರು ಮಲ್ತದೀರು. ಡೆಲ್ಲಿಡು ಮಾರ್ಚ್ 1 ತೆಡಿಲು ಮೆಂಚಿ ಇತ್ತದು ಬರ್ಸ ಬರೊಂದುಂಡು. ಹಿಮಾಚಲ ಪ್ರದೇಶಡು ಐಸ್ ಬೂರೊಂದುಂಡು. ಅಂಚಾದು ರಾಷ್ಟ್ರೀಯ ರಾಜಮಾರ್ಗ ಸೇರ್ದು ನುತ್ತಿರುವ ಮಾರ್ಗದ ಸಂಚಾರ ಬಂದ್ ಮಲ್ತದೀರು. ಮಾರ್ಚ್ 2 ಬೊಕ್ಕ 4 ಗುಡ್ಡೆಕಾಡು ಜಾಗೆಲೆಡು ಬರ್ಸ ಬರ್ಪಣ ಅಂದಾಜಿ ಇತ್ತದು. ಯೆಲ್ಲೋ ಅಲರ್ಟ್ ಸಾರ್ದೇರು. ನನದ 24 ಗಂಟೆಲೆಡು ತಮಿಳುನಾಡು, ಕೇರಳ, ಲಕ್ಷದ್ವೀಪ, ಅಸ್ಸಾಂ, ಅರುಣಾಚಲ ಪ್ರದೇಶ, ಅಂಡಮಾನ್ ನಿಕೋಬಾರ್ ಕುದೂರ್ಲೆಡು ಬರ್ಸ ಬರಿಯರು ಉಂಡು. ಕರ್ನಾಟಕದ ಹೆಚ್ಚಿನ ಮಾತ ಜಿಲ್ಲೆಲೆಡು ಪಿರ ಚಳಿ ಶುರುವಾತಂಡು. ರಾಜ್ಯದ ಕಲಬುರ್ಗಿಡು 30.2 ಡಿಗ್ರಿ ಸೆಲ್ಸಿಯಸ್ ಭಾರಿ ಹೆಚ್ಚ ಉಷ್ಣಾಂಶ ತೋಜಿದೆ. ಬೆಂಗಳೂರು ಒಂದು 30.5 ಡಿಗ್ರಿ ಸೆಲ್ಸಿಯಸ್ ಆದುಂಡು. ರಾಜ್ಯದೊರ್ಮೇಡು ಹವಾಮಾನ ಬದಲಾವಣೆ ಆದಿತ್ತದು. ಉಷ್ಣಾಂಶದ ದಾಖಲೆಡು ಭಾರಿ ವ್ಯತ್ಯಾಸಿ ತೋಜಿದಿಂಡು. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಡು. ನನ್ನ ಲಾತು ಸುದ್ದಿ ಬೊಕ್ಕ ಮನರಂಜನೆಗೆ ತೂವೊಂದಿಪ್ಲೆ ನಮ್ಮ ಕುಡ್ಲ 24/7 ಸೋಲ್ಮೇಲೆ.